గాలపాడిని కల్వెరెగ ఆండా తెక్కదు బూరిని పరనోటు సాగావునకులు ఇల్లగు పొగుದು ಲಕ್ಕೌನ ಕಲ್ವೆರಿನು ಪತ್ತೆರೆ ಬೋಡಾದ ಪೊಲೀಸ್ ದಕುಲು ಬೇತೆ ಬೇತೆ ಕೂಟನು ಮಲ್ತದ ಕೆಲಸ ಮಲ್ತೊಂದು ಪುನಗ 18 ತಾರೀಖು ಗುರುವಾರದಾನಿ ಕಾಂಡ 11 ಗಂಟೆಗ ಅಡ್ಯಾರ್ಡ್ ಲಾಲ್ಬಾಗ್ ಭಾರತ ಸರ್ಕಾರ ಬ್ಯಾನ್ ಮಲ್ತಿನ ಪರನೋಟುನು ಸಾಗಾವೊಂದುಲ್ಲೆರು ಪನ್ಪುನ ಮಾಹಿತಿ ತಿಕ್ಕದಂಡ ಇಂಚಿಪ್ಪಗೋ ಬರ್ಕೆ ಸ್ಟೇಷನ್ ದ ಪೊಲೀಸ್ ದಕುಲು KA03 MP 033 ನಂಬರ್ ದ ಇನೋವಾ ಕಾರನ ಉಂತಾದ ರಡ್ಡ್ ಬ್ಯಾಗನ ಪತ್ತಿಯರ ಆ ಬಾಗಡ 1,92,ಲಕ್ಷ ಇತ್ತದ ಕಾಸು ಸಾಗಾವೊಂದಿತ್ತಿನ ಜುಬೇರ್ ಹಮ್ಮಬ್ಬ ಕಣ್ಣೂರು ದೀಪಕ್ ಕುಮಾರ್ ಅಬ್ದುಲ್ ನಾಸೀರ್ ಬಚ್ಪೆ ಮುಕ್ಲೆನ ಪತ್ತದ ವಿಚಾರಣೆ ಮಲ್ತೊಂದುಲ್ಲೆರ ಬಾನಾತಿನ ನೋಟುನು ಪತ್ತೊಂದು ಜನಕ್ಲಿಗ ಆಸೆ ತೋಜಾದ ಮಂಗೆ ಮಲ್ಪುನ ಬೇಲೆ ನಡತೊಂದುಂಡೋ ಪರನೋಟುಗು ವ್ಯಾಲ್ಯೂ ಇಜ್ಜಿಂದು ಗೊತ್ತಿತ್ತಂಡಲ ಕಾಸುದ ಆಸೆಗು ಬೋಡಾದ ಪೊಸ ಪೊಸ ಬ್ರೋಕರ್ ನಕುಲು ಸೃಷ್ಟಿಯಾತೆರ ಇಂದೊಂಜಿ ನಾಮ ಪಾಡುನ ಬೇಲೆ ಪಂದ್ ಗೊತ್ತಿತ್ತಂಡಲ ಆಯ್ನಾತ್ ಬೇಗ ದುಡ್ಡು ಮಲ್ಪೊಡು ಪಂದ್ ಕೆಲ ಜನಕುಲು ಇಂಚಿತ್ತಿ ಮಂಗನಕ್ಲೆನ ಪಾತರಕೇನ್ ಮೇರ ಈತ ಆರೋಪಿಲು ಕರ್ಪಿಲ್ಡಿತ್ತದ ವಿಚಾರಣೆ ಆವೊಂದುಂಡು ಮುಕುಲು ಬಾಯ್ಬುಡಿ ಎರಡ ಆ ಕಾಸದ ನಿಜವಾಯಿನ ವಾರಿ ಸುಧಾರೆ ಏರು ಪಂದ್ ಗೊತ್ತಾವು